ಪಡ್ನದ ಕುಲತ ಒಂಜಿ ರೆಸಿಪಿ ಇಂದು ಓಲ್ಡ್ ರೆಸಿಪಿ ಬಾಯಕೆ ಪುರ ಮನ್ಪುನ ರೆಸಿಪಿ ಇಂದು ಇತ್ತೆ ಪುರ ಮನ್ಪುಜೇರು ದುಂಬು ಪುರ ಜಾಸ್ತಿ ನೆಕ್ ಕೊಡ್ತೀನಿ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಎನ್ಮ ಪಡ್ದು ಒಂಜಿ 1/4 kg ದತ್ತು ಬೆಲ್ಲ ಒಂದು ಏಲಕ್ಕಿ ಒಂಜಿ ಇಡೀ ತಾರೈ ಒಂದು ಪೊರಿ ಅವು ಕುರ್ಲರಿ ಅತ್ತು ಒಂದು ಪೊರಿಯೇ ಪಾಡ್ನ ಈಗ ಕುರ್ಲರಿ ಪಾಡ್ನ ಒಂದು ಪಡ್ದಿತ್ತೆ ಮೂಜಿ ಪಡ್ದನ್ನು ಮಿಕ್ಸಿ ಪಾಡ್ಗ ಲಿಲ್ಲೆ ಕಟ್ಟ ಅನ್ಕೊಂಡು ಒಂದು ಆಯ್ ಬೊಕ್ಕ ಪಾಡ್ಯಾರೆ ಬೊಕ್ಕ ಪಾಡ್ರೆ ಚೈನ್ ಪಡ್ದು ದೀವಡು ನಮ್ಮ ಒಂದು ಪೊರಿ ಬಣ ನಾಗದೇವರ ತಂಬಿಲ ಪ್ರಾಪುಂಡು ಆ ಪೊರಿ ನಮ್ಮ ವೇಸ್ಟ್ ಮನ್ಪರವಲ್ಲಿ ಐತೊಂಜಿ ಒಂದು ತಾರ ಇಲ್ಲ ಐತಾನೆ ತಂಬಿಲದ ಈ ಬೆಲ್ಲ ಕೊಡಾವೆ ತಂಬಿಲ ನಮ್ಮ ತಿಕ್ಕೊಂಡು ಪ್ರಸಾದ ಅವೇನು ಇಂಚಿನ ರೆಸಿಪಿ ಮತ್ತು ಪಾಡು ನಮ್ಮ ತಿನ್ನೋಡು ಮಸ್ತ್ ಟೇಸ್ಟಿ ಅದಪ್ಪುಂಡು ಓಲ್ಡ್ ರೆಸಿಪಿ ಇತ್ತೆ ಪರ್ದ ಪಾಡಿಯ ನಮ್ಮ ಇತ್ತೆ ನಾನು ತಾರೆ ಪಾಡ್ಗ ಇತ್ತೆ ಒಂಚೂರು ನೀರು ಪಾಡ್ದು ನಮ್ಮ ಗ್ರೈಂಡ್ ಮಾಡ್ಕ ಬೆಲ್ಲ ಬೊಕ್ಕ ಪಾಡ್ದು ಒಂದು ಫುಲ್ಲಾಂಡು 2ನೇ ಸತಿ ಪಾಡಲಿ ಇತ್ತೆ ಈತ ನೈಸಾಂಡು ನಮ್ಮತ್ತೆ ಈ ತೋಪಿಗೆ ಪಾಡುತ್ತೆ ಇತ್ತೆ ಈ ಬೆಲ್ಲ ಪಾಡ್ಗ ಇತ್ತೆ ಏಲಕ್ಕಿಲ ಪಾಡು ನಿಕ್ಲೆ ಬೋಡ್ತನ ಪಾಡಲ್ಲಿ ಇಜಿನ ಬಿಡ್ಸಿ ಇಜಿ ಅಂಚಿನ ಪರಿಮಳ ಬರ್ಕೊಂಡು ಇತ್ತೆ ಅಂತ ನೀರು ಪಾಡ್ದು ಏನು ಗ್ರೈಂಡ್ ಮಾಡ್ತೇವೆ ಮತ್ತೆ ಇಂಗಲ ನೈಸ್ ಆಂಡು ಪಾಡು ಮತ್ತೆ ಮಿಕ್ಸ್ ಮಾಡ್ತಗ ಮತ್ತೆ ಇದು ದಪ್ಪ ದಪ್ಪಲ ದೀವತ್ತು ದಪ್ಪ ಉಳ್ಳುಂದು ಮತ್ತೆ ಈ ಟೈಮ್ ಒಂದು ಪರ್ದು ಪಾಡ್ಗ ಶೋ ಮಿಕ್ಸ್ ಮಾಡ್ತದೆ ಮತ್ತೆ ಒಂಜಿ ಬಾಲ್ ಪಾಡ್ದು ಟೇಸ್ಟ್ ಮಾಡ್ತದೆ ಮತ್ತೆ ಈ ಪೊರಿ ಪಾಡು ತಿನ್ಪುನ ಸ್ಟೈಲ್ ಬಂತೆ ಪೊರಿ ಪಾಡ್ದು ಬಾಯಿಗೆ ಮಸ್ತ್ ಪೊರಿ ಪಾಡೋರು ಮಸ್ತ್ ಬಂಜಿನ ಹಾಕ್ಲಿಕ್ಕೆ ಇದಕ್ಕೆ ಒಂಜಿ ಕೋಪುಡು ಈತ ಮಲ್ಲ ಕೋಪುಡು ಹಿಂಗೆ ದೀಪಿರು ಹಿಂಗೆ ತಂತೇನೆ ಮೈತ ತಿನ್ನಿಯ ಹೆಚ್ಚ ಮಿಕ್ಸ್ ಮಂತ್ ಅಂಕ್ಲಿತೆ ಸ್ಪೂನ್ ತುಂಬ ಕೈಟೆ ಪುರ ತಿನ್ಪುನು ಏನು ಅಕ್ಕನಕ್ಲ ಬಾಯಿಗೆ ನೆನಪು ಮಂತಿದಿನ ಪುರಂದು ಮುಂಚೆ ತಿನ್ನೋಡು ಮಸ್ತ್ ಟೇಸ್ಟ್ ಆಗ ಫ್ರೆಂಡ್ಸ್ ನಿಕ್ಕಲು ಅವರ ಟ್ರೈ ಮನ್ಪ್ಲೆ ಈ ರೆಸಿಪಿನ ಏತು ಬೆಲ್ಲ ಪುರ ಬೋಡ ಆತೆ ಬಾಂಡೆ ಪಡ್ದು ಲಂಚಿನ ಕಡೆನಕ್ಕೆ ಲಂಚಿನ ನಿಕ್ಲೆ ಏತು ಬೋಡ ಆತ ಪಾಡ್ಲೆ ಅವನು ಒಂದೇ ಬೇಡ ಒಂದೇ ಅವನು ಒಂದು ಇಡೀ ತಾರ ಇದೆ ಮಂತದೆ ಮಸ್ತ್ ಟೇಸ್ಟ್ ಆಗ ಲಂಚಿ ಪುರ ಪಾಡ್ನಾಗ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನಗೆ ಒಂದು 2 ರೆಸಿಪಿ ತೊಟ್ಟಿ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.